ಸ್ವಾಮೀಜಿ ಬೊಕ್ಕ ಇರ್ನಾಯ್ತ ದಿನಚರಿ ಎಂಚಾಪಂಡದು ಒಂಜಿ ತೆರಿಯೊಂದಂಚಿನ ಒಂಜಿ ಆಸೆ ಇಂಕ್ಲೆಗ್ ಮಾತೆರೆಗ್ಲ ಕುತೂಹಲ ದಿನಚರಿ ಎಂಚೊಪ್ಪುಂಡು ಶಿವನ ಪೂಜೆ ಎಂಚ ಕಾಲಾವಧಿ ಪುಂಡು ಪಂಡದು ನಮ್ಮ ಇರತ್ತ ಗುರುಮಂತ್ರ ಒಪ್ಪುಂಡು ಗುರುಮಂತ್ರ ಏಕ ದೀಕ್ಷಾ ಪೊರ್ತುಗೆ ಗುರುಮಂತ್ರ ಒಂದು ಗುರುಕುಲ್ ನಮ್ಮ ಕಿವಿಕ್ ಒಂದು ಮಂತ್ರ ಕೊಡ್ತಾರೆ ಉರಿಪೂರ್ ಕಿವಿಕ್ ಉರಿತದ್ದು ಒಂದು ಕಂಪ್ಲೀಟ್ ಆದ ಶರಣಾಗತಿ ನಮ್ಮ ಆರ್ನ ಕಾರ್ಡ್ ಬದಲು ನಮಕ್ ಒಂದು ನಗ್ನವಾದ ನಮ್ಮ ಆರ್ನದ್ರು ಉಂಟಾರೆ ಅಂತ ಅಲ್ಪ ನಮಕ್ ದಕ್ಷಿಣ ಪೂಜೆಗೆ ದೀಕ್ಷೆ ಕೊಡ್ತಾರೆ ಅದ್ರ ಬೊಕ್ಕ ಆ ದೀಕ್ಷೆಗೆ ಬದ್ಧವಾದಕ್ಕೆ ನಮ್ಮ 3 ಗಂಟೆ ರಾತ್ರಿಗೆ ಲಕ್ಸೋದು ನಮ್ಮ ಕಾಂಡ 3 ಗಂಟೆಗೆ ಲಕ್ಕದು ಇವತ್ತು ಹೋದು ನೀವೋದು ಗಂಗೆಗೆ ಹೋದು ನೀವೋದು ಗಂಗೆಗೆ ಸೂರ್ಯಗೆ ಅರ್ಘ್ಯ ಕೊಡೋದು ಅದ್ರ ಬೊಕ್ಕ ಗಂಗಾರತಿ ಮಲ್ಪೋದು ಮತ್ತೆ ರೀತಿಗೆ ಒಂದು ಅದ್ರ ಬೊಕ್ಕ ನಮ್ಮ ದೇವರಿಗೆ ಭೋಗ ರೆಡಿ ಮಲ್ಪೋದು ದೇವರಿಗೆ ವನಸ್ ಪಾಡಂದೆ ಭೋಗ ಪಾಡಂದೆ ನಮ್ಮ ಒಳ್ಳೆ ಸ್ವೀಕಾರ ಮಲ್ಪಲಕ್ಕ ದೂನ ಬಂತನ ಒಂದು ನಮ್ಮ ಆಶ್ರಮದ ಒಳ್ಳೆ ದಿನ ಹಾಕೊಂಡು ದಿನ ಬಂದ ಅದ್ಮಿತ್ತುಂಡ ಅವು 24 ಗಂಟೆ ಪತ್ತೊಂದು ಇರ್ಬೋದು ಅವು ಕಮ್ಮಿ ಯಾರ ಬರೀ ನಮ್ಮ ಪೂರ ಶಕ್ತಿ ಬರ್ತನೆ ಇರ್ತಿ ಅಂತ ಒಕ್ಕ ಬತ್ತಿನ ಬಿಡೋದು ಬತ್ತಿನ ಸಾಧು ಸಂತರಿಗೆ ಸತ್ಕಾರ ಕೊರಡು ಅತಿಥಿ ದೇವಭೋವಂತನ ಭಾವನೆ ಒಂದು ಎಲ್ಲ ಬಾಳ ಬತ್ತನಲ್ಲ ಆ ಕಷ್ಟ ಇಂಚಿನ ಅವನ ಕೇಂದ್ರ ನಮ್ಮ ಅಕ್ಳಿಗೆ ಪರಿಹಾರ ಅಕ್ಲ ಮೌನಿಗೆ ತಿಳಿಕೊಂಡು ತೋಜಿದೆ ನಮ್ಮ ಅಕ್ಳನ್ನು ಆಶ್ರಮದ ಪಿಡಿಯ ಕಳಪಟ್ಟು ಕೊರೋದು ಬತ್ತಿನ ದುಃಖ ಪರಿಹಾರದಲ್ಲಿ ಓ ವಿಷಯದಿಂದ ಆಶ್ರಮಕ್ಕೆ ಬತ್ತಿನ ಖುಷಿಯಾದ ಪೂರ ನಮ್ಮ ತಿಂದಿನೆಲ್ಲ ಅಕ್ಲೆ ಕೊರೋದು ನಮ್ಮ ಧರ್ಮವಂತನ ಶ್ರೇಷ್ಠ ಧರ್ಮ ಪಂತನ ಶ್ರೇಷ್ಠ ಅನಿತ ಹತ್ರನೇ ಇದು ಮರ್ಯಾದೆ ಬಂತು ನೋಡ್ಕೊಂಡು